ಗೋಣೆ ನಾನೇ ಲೇಟ್ ಆಯ್ತು ಹುಷಾರಿಜ್ಜೆ ಕುಂಬಾರ ಒಂದಿಲ್ಲ. ಏ ಒಂಜಿ ಸಾಂಗ್ ಮಾಡ್ರಂಡಿ ರಪ್ಪ ಪನ್. ಹಲೋ ನಮಸ್ಕಾರ, ಸಬ್ಸ್ಕ್ರೈಬ್ ಆಲ್ಪದ ವಿಡಿಯೋ ತಗೊಂಡಿದ್ದೆ. ಸಬ್ಸ್ಕ್ರೈಬ್ ಆಲ್ಪ್ಲೆ ಎತ್ತೋ ಸಮಯ ಇರ್ತದೆ ಬೊಕ್ಕ ಬರೋದಿಲ್ಲ ದುಪ್ಪಾರು ಬಟ್ ಒಂಜಿ ವಾರ ಜಾಸ್ತಿ ಆಂಡ್ ಇಡೀ ಬರ್ರೆ. ಇಡೀ ವಿಡಿಯೋ ಮಲ್ಪ ರೀಸನ್ ಏನಮ್ಮ, ನಮ್ಮ ಊರ್ದ ದಾರುಣ ಕೋಲ ಅಂಚ ನಮ್ಮ ಫೆರಾಡಿದಾರ ಬೈದೇರು ಬೊಕ್ಕ ಒಂಜಿ ಎಂಗಲೊಂಜಿ ಕಿಂಜ ಒಂಜಿ ಸಾಂಗ್ ಉಂಡು ಪಂಡ ಕಲ್ತೊಂದುಲ್ಲ ಒಂಜಿ ಎಡಿಟಿಂಗ್ ಅಂಚ ಅವೇನೊಂಚೂರು ಜಸ್ಟ್ ಮಲ್ಪರೆ ಅಂದ್ ಬೊಕ್ಕ ಮೇಯ್ನ್ ಅದು ನಾನು ರ್ಯಾಪ್ದ ಎಡಿಟಿಂಗ್ ಫುಲ್ ಬಿಸಿ ಇತ್ತೆ. ಒಂದೊಂಜಿ ರ್ಯಾಪ್ದ ಬಗ್ಗೆ ಪನೋಡಂಡ ಒಂದೊಂಜಿ ಡಿಫರೆಂಟ್ ರ್ಯಾಪು ಇದೊರ್ತು ತುಳುಟು ಅವಾರ್ಡ್ ಒವೇ ಲ್ಯಾಂಗ್ವೇಜ್ ಇಟ್ಲೆ ಏರ್ಲ ಮಲ್ಪಂದಂಚಿನ ಒಂಜಿ ಹಿಸ್ಟ್ರಿ ನಮ್ಮ ಡಿ ಒ ಪಿ ಎಡಿಟರ್ ಏರ್ ಪಂಡ ಎಕ್ಸ್ಪ್ರೆಸ್ ವಿಡಿಯೋಗ್ರಾಫರ್ ಅಂದೆ ಬರಲಿ ಮಿಸ್ಟರ್ ಪ್ರವೀಣ್ ಕುಮಾರ್ ಏರ್ಲ ಮಲ್ಪರ ಒಂದಂಚಿನ ಒಂಜಿ ಸಾಹಸ ಮಲ್ದೇರು. ದಾದ ಬಂದಾಗ ಖಾಲಿ ಇರುವ ನಿಮಿಷಡು ಇಡೀ ಶೂಟಿಂಗ್ ಕಂಪ್ಲೀಟ್ ಮಲ್ದೇರು. ಮೇನ್ ಡಿ ಒ ಪಿ ತಗಲ್ಲ ಹೈಟ್ ಒಪ್ಪು ಅವು ಶೂಟಿಂಗ್ ಆಪುರ ಆಕುಲೇ ಅನ್ಕೊಂಡು ಕಟ್ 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 ದೇಪಣಾಕ ಜಾಸ್ತಿ ಅದು ಉಂದಾವು. ನಾನು ನಮ್ಮ ಎಕ್ಸ್ಪ್ರೆಸ್ ಗಡ್ಡ ಪ್ರವೀಣ್ ಬಂದು ಏರುಲಿ ಪಂಡ ಪ್ರವೀಣ್ ಪೂಜಾರಿ ನಂದಲಿಗೆ ಬಂದು ನಿಗುಲು ತುಳುಪ ನಮ್ಮ ಒಂಜಿ 90% ವೀಡಿಯೋ ಮತ್ತು ಆರೇ ಮಲ್ಪು ನಾನು ನಿಜ್ಜೇರು ಒಂಚೂರು ಪಿದೈ ಫಿಲ್ಮದ ಒಂಜಿ ಮಲ್ಲ ಫಿಲ್ಮದ ವರ್ಕ್ ಇಡ್ಲೇರು ಅಂತ ಇನ್ನು ಬರ್ರೆ ಇದ್ದಾರಿಗೆ. ಸೊ ಆರು ಮಲ್ದೇರು ಮೈನ್ ಕ್ರೆಡಿಟ್ ಅರೆಗ್ ಸಂದುಂಡು. ಅದ್ರ ಬೊಕ್ಕ ನಮ್ಮ ಟೀಮ್ ಪಂಡ ಪಿರೌಡ್ ನೆತ್ತ ಪಿರೌಡ್ ಮಸ್ತ್ ಟೀಮ್ ವರ್ಕ್ ಉಂಡು. ನಿಗುಲೆಗೆ ಫಸ್ಟ್ ಅವ್ರು ತೋಪ ನಿಗುಲು ತೂವಲಿ ಪ್ರೊಜೆಕ್ಟ್ ತೂವಲಿ ಒಂಚೂರು ಎಡಿಟಿಂಗ್ ಗೊತ್ತಿದ್ದಾಗಲೇ ಗೊತ್ತಾಪು ಗೊತ್ತಾವು ಕಲರ್ ಗ್ರೇಡಿಂಗ್ ಮತ್ತು ತೂವಲಿ ನಿಗಲಿ ಚೂರು ಕಿನ್ನ ಕಿನ್ನ ಅಲ್ಪ. ಓಕೆ, ಒಂದು ಸಾಂಗ್ದ ಬಗ್ಗೆ ನಾನು ಪನೋಡಂಡ ಒಂದು ಸಾಂಗ್ ಎಂಕ್ ಜಾಸ್ತಿ ಜನಕ್ಕೆ ಒಂದು ಸಾಂಗ್ ಇಷ್ಟ ಲಾವು ಅಂಚೆನೆ ಜಾಸ್ತಿ ಜನಕ್ಕೆ ಒಂದು ಸಾಂಗ್ ಕಷ್ಟ ಲಾವು. ದೇಪಂಡ ಕಷ್ಟದಾಗ ಪಂಡ ಏನೊಂದು ಫುಲ್ಲು ಒಂಥರ ಬಂತೆ ಒಂಥರ ಎಂಚ ಬಂತೆ ಪಂಡಾಗ ಇತ್ತು ಏರು ಏನು ಒಂಚೂರು ಪುಗಾರ್ದಾರ ನಿಕುಲ್ಲ ಇಂಕ್ ನೆರಳೆ ಅವು ಏರು ಒಂತ ಜನ ಶೇರ್ ಮಾಡ್ಕೊಂಡು ಇರ್ತಾರ ನಿಕುಲ್ಲ ಶೇರ್ ಮಾಡ್ಕೊಂಡು ಸ್ಟಾಪ್ ಮಾಡ್ತಾರೆ ಅವು ರಿಯಾಲಿಟಿ ಬಂದಾಗ ನಮ್ಮ ತುಳು ಆ ಲ್ಯಾಂಗ್ವೇಜ್ ಸಾಂಗ್ ಮತ್ತು ಏನು ಬರೋಂದುಂಡು ಇತ್ತೆ ನಿಕುಲ್ ತೋಂದಿಲ್ಲಾರೆ. ಐತ ಬಗ್ಗೆ ಐತ ಬಗ್ಗೆ ನಾನು ಎಂಗೇಜಿನ ಬಂತೀನಿ ಎಂಗೇಜಿನ ಬಗ್ಗೆ ನಾನು ಪನೊಂದೆಪ್ಪೆ ಏರಿಗೆ ಇಷ್ಟ ಆಡು ಕಷ್ಟ ಆಡು ಅವು ಮತ್ತೆ ಗೊತ್ತಿಜ್ಜಿ ಇಷ್ಟ ಆಪ್ನಾಗಲಂತ ಇಷ್ಟ ಒಂದೆಪ್ಪು ಹೆಂಗಂತ ಗೊತ್ತುಂಟು ನಿಕಲಿಗೆಲ್ಲ ಗೊತ್ತುಂಟು. ಯಾ ಇತ್ತೆ ನಮ್ಮ ಗೋಣೆರುಲ್ಲೇರು ಪ್ಯಾಡಿರ್ದು ಬೈದೇರು ಒಂದು ಸಾಂಗ್ ನಿತ್ತ ಫೈನಲ್ ಆದ ಗೋಣೆ ಮತ್ತು ತುಯ್ಯೆ ಗೋಣೆ ಎಂಚೇನ ನಿಕ್ಕ ಸಾಂಗ್ದ ಬಗ್ಗೆ ಹಾಂ ಅದಾ ಬೊಕ್ಕ ಒಂದೇ ಕೋ ಕೋ ಪ್ರೊಡಕ್ಷನ್ ಬಣ್ಣ ಒಂದೇ ಕೊಂಜಿ 50 ಸಾವಿರ ಮುಟ್ಟ ಧನ ಸಹಾಯ ಎಲ್ಲ ಮಲ್ತದಂಜಿ ಧನ ಸಹಾಯ ಎಲ್ಲ ಮಲ್ದಿ ಅರ್ಧ ತೋಟ ಬಾರ್ದಂಡಲ್ಲ. ನಿಮಗೆ ದಾರುಣ ಕೋಲದಲ್ಪ ವಿಡಿಯೋದ ಪರಂಡ ಅಲ್ಪದಲ್ಲ ವ್ಯೂ ಮಾಡುವೆ ವಿಡಿಯೋ ಇಷ್ಟ ಅಂಡ ಲಾಸ್ಟ್ ಮುಟ್ಟ ತೂಲಿ ಇದು ಕಿಂಜ ರೆಕಾರ್ಡಿಂಗ್ ಇಡಲ್ಲ ರೆಕಾರ್ಡ್ ಮಲ್ಪಕ. ಓ ಸಾರಿ, ನಮ್ಮ ಮೇನ್ ಮೇರ್ ತೂವೊಂದುಲ್ಲೇರು ಪಂಡ ಎಂಗಲ್ಲ ಮತ್ತು ಟೀಮ್ದಾರು ಮೇನ್ ಏನತ್ತನಲ್ಲ ಮೇರೆಗೆ ಇತ್ತೆ ಪಂಡ ಮೇನ್ ಮ್ಯಾನೇಜರ್ ಯೂಟ್ಯೂಬ್ ಏನ ಕಾಸು ಪತ್ತನಲ್ಲ ಮೇರೆಗೆ ಬರ್ಕೊಂಡು ಮೇರೆಗ್ಲ ಬೊಕ್ಕ ನಮ್ಮ ಮೇರೆ ಪ್ರವೀಣ್ ರೇಗ್ಲ ಡಿ ಎ ಪಿದಾರೇಗ್ಲ ಅಂಜಾಜ ಆತು ಹಾರ್ಡ್ ವರ್ಕ್ ಮಲ್ತೊಂದಿಲ್ಲ ನೆತ್ತ ಪಿರಾವಡು ಒಂದೆತ್ತ ಟೀಸರ್ ಟೀಸರ್ ಪಂಡಿತ ಆಯ್ನತ್ತು ಬೇಗ ಬಿಡ್ಪೆ ಒಂದು ಎಡಿಟಿಂಗ್ ಒಂಜಿ 50% ಕಂಪ್ಲೀಟ್ ಆನ್ ಬೈದಲು ಟೀಸರ್ ಆಯ್ನತ್ತು ಬೇಗ ಬಿಡ್ಪೆ ಆಯ್ನತ್ತು ಶೇರ್ ಮಲ್ಪಲಿ ಆಯ್ನತ್ತು ಒಂಚೂರು ಪಂಡ ಏರು ಶೋ ಮಲ್ಪೇರು ನಲಯನೆಟ್ಟು ಮತ್ತು ಆ್ಯಕ್ಟ್ ಮತ್ತು ಮಲ್ಲ ಪಿಸ್ತಲ್ ಲಕ್ಕ ಮಲ್ಲ ಒಂಜಿ ಶೋ ಮತ್ತು ಮಲ್ಪೇರು ಅಕಲೇನು ಬೇಜುರ ದೀವ ಮಲ್ದೆ ಶೋಲಕ್ಕ ಅವಳು ಅಕಲೆಗೆ ಇಷ್ಟ ಇಷ್ಟ ಬತ್ತೀನಂಚ ಅಂಚೇನೆ ನಾನು ಎಂಕ್ ಇಷ್ಟ ಬತ್ತೀನಂಚ ಮಲ್ದೀನಿ. ಗೋಣೆ ತೆಲ್ತೊಂದುಲ್ಲಿ ರಿಯಾಕ್ಷನ್ ವಿಡಿಯೋ ಮಲ್ಪೊಲಿಯ ಗೋಣ ಎಂಟ್ರೆನ್ಸ್ ದ್ವಾರ ಫ್ರೆಂಡ್ ಮಸ್ತ್ ಸಮಯ ಇರ್ಬೇಕ ತಿಕ್ಕಿಯ ಮಾರ ನಿಕ್ಕಿ ಆಯ್ತಾ ಭಯಂಕರ ಆತಯ್ಯ. ಅದು ಇಮ್ಮಿతుಲೇ ಏ ಬಿ ಎಸ್ ಕೆ ಬಸ್ ಸಬ್ರ ಎಂದುಲೇ ಏತು ದಾಳ ತೋಜ್ಜ ದಾಳ ತೋಜ್ಜಣ್ಣ ಮೊನೆ ಲೈಟ್ ಮಾಡಿ ಏ ವನಸುಂಡು ಬಂಡ ಓಲ್ಲಪ್ಪ ರಥ ವನಸುಂಡು ಬಂಡ ಓಲ್ಲಪ್ಪ ರಥ ಭಯಂಕರ ಮಾರ ನಿಕುಲು. ಹಾಯ್ ಹಲೋ ನಮಸ್ಕಾರ, ಇನಿ ದಾರುಣ ಕೋಲ ಅಂಚೆ ತೂವಲಿ ಎದುರುಡು ಫುಲ್ ಪಾರ್ಕಿಂಗ್ ದಾಲ್ಪಲ್ಲ ಏಲಟು ಗುಲ್ಲೇರು ನಮ್ಮ ಕಂಡು ಜನ ಮೆಚ್ಚಿದ ಕಂಡು ಸರ್ ಜನ ಮೆಚ್ಚಿದ ಕಂಡು ಓಲೆ ತಿರುಮಲೈ ಬಾರಿ ಬೇಜಾರ ವಿಷಯ ದಾದ ಬಂದಾಗ ಮೇ ಗೋಣೆನೇ ಉದ್ದ ಎನ್ನದಿನಿ ಮೂಲೆ ಎದುರುಡ್ತು ನಾವು ಗೋಣರ್ ತೋರಿ ಉದ್ದದಾರು ಉಳ್ಳೇರು ಯಾನ್ ಈತೆ ಯಾನ್ ಈತೆ ಫುಡು ಎಂಚಿನ ಉದ್ದನ ಮಾರ ಇನ್ನೇನ ಉದ್ದ ಹತ್ತಿರ ಕೆಂಪು ಇನ್ನೇನ ಭಯಂಕರ ಬಾರಿ ಅಲ್ಲ ತಿರುಮಲ ಏ ಬಂಗು ಓ ಬಂಗು ಓ ಸಂತು ಓ ಮಾರೆ ಅಜೇ ಮೊಕ್ಕಳು ಮತ್ತೆ ಇತ್ತಿತ್ತು ಉದ್ದ ಉದ್ದ ಉಪ್ಪು ಯಾ ತೋಜಾರೆ ತೋಜಿ ಬಾರೆ ಓಲೆ ನಿತಿನೆ ಭಯಂಕರ ಮಾರೆ ಜನ ತೂವಲೆ ನಿಕುಲು ಜನ ತೂವಲೆ ಜನ ಫಸ್ಟ್ ಎದುರ್ತಾರೆ ಎಂಕುಲಿ ಯಾನ್ ಈತೆ ಪುಡು ಅರ್ಧ ಬೇರೆ ಪುಣಿ ಎಂಕುಲು ಉದ್ದ ಅವಡು ಎಂಕುಲು ಉದ್ದ ಅವಡು ಅದೇ ಅದೇ ಟಿಪ್ಸ್ ಏನ್ಕ ಸರ್ ದನಿ ಟಿಪ್ಸ್ ಮಲ್ಲೆ ಇತ್ತಿ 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 ಅಣ್ಣ that is power power that is ಒಂದಲೇ ಬಂಗಾರ ಬೊಂಗು ಬೊಂಗು ಬೇರೆ ಜಾಸ್ತಿ ಇರ್ತೀರಿಯಾ ನಿತಿನ್ ಒಳ್ಳೆ ನಿತಿನ್ ಒಳ್ಳೆ ಚಡ್ಡಿ ಜಾಸ್ತಿ ಚಡ್ಡಿ ಜಾಸ್ತಿ ಅಪರಿಷ್ಣ ವಿಷ್ಣು ಗೋನ ಪಂಚಕಜ್ಜಾಯ ಉಂಟು ತಿನ್ನ ಇತ್ತು ಇತ್ತುದ್ದಲ್ಲೇತಾ ಬರ್ಪಿಸಲ ಓಲ ಓಯರಾಯಣ ಮಂಡೆ ತಾಗೋಡು ಬರ್ಪಿಸಲ ಬನ್ನಾಗಿ ಬಗ್ಗಂ ಬರಡವ 1 ಇಯರ್ ಚಾಲೆಂಜ್ ಎಂಕಲ ಪಾಣ ಮಾರೆ ಮಕ್ಕಳು ಮತ್ತೆ ಕುದೆ ಕುದ್ದಿಯಲ್ಲ ಎಂಕುಲ್ ಮತ್ತೆ ಅಲ್ಲ ಆರು ಕೇರಳದ ಚೇತನ ಮೆಗ್ಗನ ಚೇಚೇರಾ ಚೇಟೆ ಚೇಟೆ ಬೈದಿವೆ ಮಾರೆ ಫಸ್ಟ್ ಟೈಮ್ ಮಾರೆ ಈ ಸಲ ನಿಕುಲು ಲೈನ್ ನಡುಕು ಸೇರ್ಲಿ ಲೈನ್ ನಡುಕು ಸೇರ್ದು ಕಂಡು ಬನ್ಪುನಿ ಏ ತಿರುಮಲೈ ಲೈನ್ ನಡುಕು ಸೇರ್ದು ಕಂಡು ಬನ್ಪುಂಡು ನಿಕುಲು ಲೈನ್ ನಡುಕು ಬಲಿಗೆ ಸೇರ್ದು ನಿಮೇನೆ ಒಣಸುಂಡು ಬಂಡ ಒಲ್ಲ ಉಲ್ಲಾರಪ್ಪ ಮಾರೆ ಯಾ ನೀರು ಅಂದಿನ ಬರ್ತೀನಿ ಒಬ್ಬು ಒಬ್ಬು ಎಸ್ ಬ್ಯಾರಿ ಬೇಜಾರದ ವಿಷಯ ದಾದ ಬಂಡ ಯಾನಂಜಿ ಒಂಜರ ಗಂಟೆ ಲೈನ್ ಉಂಟು ಒಂಜರ ಗಂಟೆ ಲೈನ್ ಉಂಟುದೆ ಮೇ ನಡುಕು ಸೇರಿ ಇಮೆ ಬತ್ತೆ ಇಮೆ ಒಂಚೂರು ಜಾಗ ಬೋರ್ಡ್ ಬಂಡಿ ಇಮಗೊಂಚೂರು ಜಾಗ ಕೊರಿಯೆ ಪಿರನೋಡು ತಿರುಮಲ ಬತ್ತೆ ರಾಕೇಶ್ ಭಾಯ್ ಹೆಂಗೊಂಚೂರು ಜಾಗ ಬೋರ್ಡ್ ಬಂಡಿ ಆಯಾ ಕೊರಿಯೆ ಒಕಲೆ ಒಕಲೆ ಪಿರವದ ಕಲೆ ಮತ್ತ ಒಕಲೆ ಮತ್ತ ಜಾಗ ಕೊರ್ದು ಕೊರ್ದು ಮೂಲಿ ಯಾನು ಮೂಲಿ ಇಲ್ಲ ನನ್ನ ಒಣ ಸಾತಿದೆ ಅಂತ ಇಮ್ಮೆ ಇಮ್ಮೆ ಬರ್ತೀನಿ ಪರಾಡಿ ಹಿಡ್ದು ಬರ್ತದೆ कार्तिक हाय मैं सब्सक्राइबर हैं ना thank you ಎಲ್ಲ 5,000 ಇಮ್ಮನ ಸ್ಕೂಟಿ ಗಿವ್ ಅವೇ ಉಂಡು ಅವು ಕೇಂದ್ರ ಕ್ವಶನ್ ಬಂದ ಇಮೆ ಕೊರ್ಪಿ ಬೊಕ್ಕ ಬೊಕ್ಕ ಅರ್ನಲ್ಲೇ ಕೊಡು ಕ್ಯಾಮರಾ ಗಿವ್ ಅವೇ ಉಂಡು ಗೊಬ್ಬರ ಬೋಡ ಗೊಬ್ಬನ ಬೋಡ ಗೊಬ್ಬನ ಬೋಡ ಹೋಗ್ಬೋಡಣ್ಣ ಹೋಗ್ಬೋಡು ಅವ ಬ್ಯಾಟ್ ಪಾಯಸದ ವೆಚ್ಚ ಶ್ರೀಮತಿ ಜಲಜಾ ಶೆಟ್ಟಿ ಬೊಕ್ಕ ಜ್ಯೋತಿನ ಪುರದ ಮನೆ ಕೋಲ ಅಂಜನೆ ಅಟಲಿಗೆ ಕಣಕದ ವೆಚ್ಚ ಮಾಡ ವನಸಾಣ ದಾನೆ ಏರಿಯೋ ಸೇರ್ ನೀರು ಮಾರೆ ಅರಿಟಾವರು ಮನೆ ಮಂಚವರು ಅರ್ಪಣೆ ಮಂದಿರು ಮಗನಿಗೆ ಅಪ್ಪ ದಾರುಣ ಪೂರ್ವ ಅನುಗ್ರಹ ತಿಕ್ಕಡೆ ಬಂದು ದೇವಡ ಪ್ರಾರ್ಥನೆ ಮಾಡ್ತಾರವ ಅಂಚನೆ ದೈವದ ಮೂರ್ತಿಗೆ ಕಂಚಿತ ಪೀಠವು ನಡುಕು ಸೇರ್ ನೀರು ಪೋ ಪೋ ನಡುಕು ಸೇರ್ ಅಜ್ಜಿ ನಡುಕು ಸೇರ್ ಅಜ್ಜಿ ಏರೋ ನಡುಕು ಸೇರ್ನು ಏರು ಏರೋ ನಡುಕೆ ನಡುಕೇರು ಸೇರ್ನು ಕೇರಳದಾರ ಕೇರಳದಾರ ನಡುಕು ಸೇರ್ನು ತಿರುಮಲ ಇಲ್ಲ ನಡುಕು ಸೇರ್ನದೆ ಒಂಜಿ ರಡ್ಡರ ಗಂಟೆ ಇಂಚ ಕಾತು ಕುಲ್ದ ಮಾರೆ ಗೋಣ ಬಂಜಿತುಲ ಪಾಲೆ ಕಟ್ಟು ಗೋತು ಪೆರಡಿ ಹಿಡ್ದು ಇದೇ ಬಿಟ್ಟ ಬೈದಿ ಮಧ್ಯಾಹ್ನ ಮಧ್ಯಾಹ್ನ ಬಿಡಾದಿ ಇತ್ತೆ ಬತ್ತು ಮುಟ್ಟಿನ್ ಭಟ್ರು ಗದೆ ಬತ್ತೊಂದೀರ್ ಅಮ್ಮ ಭಟ್ರಿ ಮುಲ್ಲ ಅಟಿಲಿಗೆ. ಅರೆ ಭಯಂಕರ ಆತ ಗರಡಿ ಇಲ್ಲ ರೀ ಭಟ್ರು ಓ ಭಟ್ರೆ ಭಟ್ರು ಭಟ್ರು ಭಯಂಕರ ಮಾರಿ ರೀ ಊರು ಊರ್ದ ಜಾತ್ರೆ ಅದು ಅದು ಇನ್ನು ಊರ್ದ ಕೋಲತೇನಿ ಅಂದ್ ಕೂಡ ಬೋರಂಡಿಗೆ ಭಯಂಕರ ಮಾರೆ ಕಾಯಿ ಹೊಲಿಗೆ ಬಾರ್ಲಾಗಿದೆ ಕಾಯಿ ಹೊಲಿಗೆ ಬರೋಣ ಬೋಡ ಕಾಯಿ ಹೊಲಿಗೆ ಬೇಕಾ? ಹಾಂ, ನಮ್ಮ ಮೆಚ್ಚಿನ ಗೋಣ ಇವರು ತಪ್ಪಿಸಿಕೊಂಡು ಹೋಗಿದ್ದಾರೆ. ಗೋಣಿ ತಪ್ಪದ ಬೋತಿ ಗೋಣನ್ನು ಕಂಡು ಬುಲ್ತೊಂದಿಲ್ಲ. ಕುರ್ಚಿ ಕುರ್ಚಿ ಅಲ್ಲ ಗೋಣಿ ಗೋಣ ಓಲ್ಲ ಗೋಣ ಉಡಿಯೋಯಿನಿ ಏದು ನಾಡಿ ಎನ್ವಾನ್ಸ್ ಮಾಲ್ ಬರ ಬೇಕಿತ್ತನ್ ಏನ್ ಸಲ ಉಣ್ಪ ಹೊರ ಉಂಡ ಯಾವ ನಿಕ್ಕೆ ಎರಡೆರಡು ಸಲ ಉಣ್ಪುಡ ಎರಡೆರಡು ಸಲ ಉಣ್ಯ ಬುಲ್ಬುಚ್ಚಿ ಕೋನ ಕೋನ ಬರ್ಚಿ ಬರ್ಚಿ ಪಂಡ ಯಾನು ಕೆಂಡನಾಯಿ ಯಾನಿ ಓಡಿ ನಾಡಿ ಸೋಡಿ ಪಂದ ತಿರ್ಗೋದಿತ್ತು. ಉದಯದಲ್ಲ ಏನೇ ಬಾಂಬು ನಿಂಡ ಏನುಂಟು ಏನುಂಟು ಲೈ ಕ್ಯಾಶಿಯಾ ಕಾಸಿಯಾ ಒಂದು ಸತ್ಯ ಒಂದು ಕೇ ಒಂದು ನಮ್ಮ ಆಂಧ್ರದ ಪ್ರೊಡ್ಯೂಸರ್ ತೂಯಿನ ಚಾಪುಜ ಫಿಲ್ಮ್ದ ಓಮದತ್ವ ಮಾರ್ನ ಜಜ್ಜೇರು ಮಾರೆ ಭಯಂಕರ ಬರೆ ಗೋನಾ ನಿಕ್ಕಿ ಏನೇ ಇನ್ನೊಂದುಂಡು ಉದಯದಲ್ಲ ಏನಪ್ಪು ಏತಿಯಾ ಏನುಂಡಿ ಅದು ಅಲ್ಲ ಪ್ರಸಾದ ಪಕ್ಕ ಬ್ಯಾಗ್ ಲಾಕೊಂಡು ಹೆಂಗೋರಿ ಹೆಂಗಾಣ ಬ್ಯಾಗ್ ಹಾಂ ಅಂಡ್ 5,000 ಸಬ್ಸ್ಕ್ರೈಬ್ ಕೊಡಂಜಿ ಗೀವೆ ಬತ್ತಂಡೆ ಒಂದು ಒಂದು ಬ್ಯಾಗ್ ಮೇರೆ ಕೊರ್ಪೇರಿ ಹೊಸ ಬ್ಯಾಗ್. ಹಾಂ ಆಡ್ ಕೊಡಂಜಿ ಗೀವೆ ತಿರುಮಲ ಲೆಕ್ಕ ಸಾಲೊಂಡ ವಾಚ್ ಅವು ಒಂದಿಯ ಚೈನಾ ತಟ್ಟು ಐದು ಜಿಗಿ ಬಿಗಿ ಕಣ್ಣಲ್ಲೇ ಕೊಡೇನೆ ಅಲ್ಲ ಭಯಂಕರ ಮಾರೆ ಬೆಡಿನ ಲೆಕ್ಕ ಉಂಡ ಅರ್ನ ಲೆಕ್ಕ ಉಂಡ ಬೆಡಿ ಮುರುಗನ್ನ ಏನಕ್ಕೆ ನೆಲವರ ಸರ್ ಹಾಂ 5,000 ಸಬ್ಸ್ಕ್ರೈಬ್ ಉಂಡ ಸ್ಪೆಷಲ್ ಬರಲ್ಲ ಕೊಡ್ದಾಗೆ ಗಾಡಿ ಮತ್ತೆ ಫ್ರೀ ಸರ್ವಿಸ್ ಆಭಾರ ನೋಡು ಆಭಾರ ನೋಡು free service service free ಗಾಡಿ ಉಂಡ ಈ 5,000 ಏನೇ ಕೊರ್ಪರು ಲಿಗಲ್ ಇರಿನ ಸಬ್ಸ್ಕ್ರೈಬರ್ಸ್ ನಾನು 5,000 ದಾಲ ಕೊರ್ಪು ಬಂಡ ದಾಯ ಕೊರ್ಬು ನಿಚ್ಚ ಎನ್ನ ಚಾನೆಲ್ the ಬಿರ work ಮಾಡ್ಬೇಕು ಮಕ್ಕಳು ಮಾತ್ರ ಮೊರ್ ಕುಲ್ದಿನ ಆ ಚತ್ತು ಮಾತ್ರ ಹೆಡ್ ಇರದೆ ಬೇಸಿಕಲಿ ನಾನು ಖಾಲಿ 1% ವರ್ಕ್ ಮಾಡ್ಕೊ ಬೊಕ್ಕ ಮಾತ್ರ ಏನಿತ್ತು ನನ್ನ ಮಕ್ಕಳು ವರ್ಕ್ ಮಾಡ್ಕೊ 1% ಅವು ಅವು ಆಯ್ತು ಸಬ್ಸ್ಕ್ರೈಬ್ ಒಂದು ಏನ ಗಿವ್ ಏನೋ ಕೊರ್ಪೇಡಲ್ಲ ಮಕ್ಕಳೇ ಕೊರ್ಪು ಬೊಕ್ಕ ಮೇರೆ ಕಂಡು ಬಂಗಾರದ ಚೈನ್ ಬರ್ಪ ಅಂತ ಬೀಜ ಬೊಕ್ಕ ಮೇರೆ ತಿರುಮಲ ಒಂದು ಚೈನಾದ ಬಿಟ್ಟು ಬಿಟ್ಟು ಬ್ಯಾಂಡ್ ಬರ್ಪ M I the band ಕೊರ್ಪೇರಿಗೆ band ಬೊಕ್ಕ ಆಭರಣ ಮೋಟಾರ್ಸ್ ಎರಡು ಮೆರ್ನಲೆ ಕೊಡ free service free service ಬೊಕ್ಕ ಅರ್ಣದಾದನ ಕೊರ್ಪೇಂಡಿರಿ ಐಕ ಆ ಬೀಜ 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 ಆ ಫ್ಯಾಕ್ಟರಿ ಬತ್ತಾಡ ಬೀಜ ಎಣ್ಣೆ ಬೀಜ ಪಾಮೇಲೆ ಎಣ್ಣೆ ಮಾತ್ರ ಫ್ರೀ ಇದರಲ್ಲೇ ಕೊಡಿ ಒಂದು ಬ್ಯಾಗ್ ಫ್ರೀಯಾ ಬೊಕ್ಕ ಅರ್ಣ ಫಿರೋದರ್ನ ಫಿರೋದರ್ ಪುಂಡಿಡೆ ಬಿಸಿಲಿರು ಮಾರೆ ಬೊಕ್ಕ ಆಯ್ ಭಯಂಕರ ಕಾಯಿ ಒಲಿಗೆ ಪತೊಂದು ಅಜೆ ಕಾರ ಹಿಡ್ದಿಡಿ ಕಾಯಿ ಒಲಿಗೆ ತಿಂಡ್ರಿ ಅಂದೆ ಬೈದಿನಿ ಬರು hello thank you Tirumalai Tirumalai thank you ವರ್ಮಾರೆ ವರ್ಮಾರೆ thank you ಒಣಸಿತ್ತ ನೋವಲ್ಲಪ್ಪ ಆತ ರಂಜಿತ್ ಒಳ್ಳೆ ಒಳ್ಳೆ ಎಂಗುಲ ಅವಲಲ್ಲ ಎದುರುಡು ಬಾಯ್ ಬಾಯ್ ಅವಲಲ್ಲ ಎದುರುಡು ಎಂಗಲ ಮೇರೆ ಸುಧೀರ್ ಬಂದು big boss the second runner Bengaluru Bigg Boss the ಪಯ್ಯ ಬಂಡೆ ಬಂದೊಂದಿಲ್ಲ ఆయన ಮಂಡೆ ಬಂದೊಂದಿಲ್ಲಗೆ ಕೆಲಸದಾನಂಚಿನ ದಾರುಣ ಕೈಕಲ್ಲೆ ಪೋಲು ಅಲಮಗ ಕುಮಾರನ ಕುಂಟು ನಾಡ್ದೊಂದು ಬಲ ಒಂದು ಸುಜೆ ಕಾಣಪಣ್ಣಂಚಿನ ಪೊರ್ತರು ಈತು ಪೊರ್ತನಗ ಹತ್ತು ಮೇರೆ ಏದಕ್ಕೆ ದೀಪನ